ಇತ್ತ ಬರಂದಿಲ್ಲ ಹಾಂ ಹಾಂ ಹಲೋ ಹರೀಶರ ನೇ ಮೂಲ ಆಂಬುಲೆನ್ಸ್ ಬಾಡಿ ಬಿಡ್ದು ಹೋಗ್ತೀರಿ ಏರ ಅಂದಂದು ಒಂಜಿ ನರಮ ಡ್ರೈವರ್ಲಿ ಜೇರ್ಲಿಚ್ಚಿ ಹಾಂ ಏರನ ಪಲ್ಲೆ ಜವನೇರ ಪಲ್ಲೆ ತೆರಿ ಪಲ್ಲೆ ಮೂಲೆ ಕಾಯ್ತಲ್ರಿ ಹಾಂ ಹಾಂ ಯಾನ್ ಬರ್ಪ ಹಾಂ ನೀವು ಪೋಡಿಗೆಲ್ಲ ಹಾಪ್ನು ಮಾರ ಶ ಆಂಬುಲೆನ್ಸ್ ಬಾಡಿ ಬಿಡ್ದು ಹೋಗ್ತೀರಿ ಡ್ರೈವರ್ಲಿ ಜೇರ್ಲಿಚ್ಚಿ ಬರ್ತೂಲೆ ಇಪ್ಪ ಪೊಲೀಸ್ ತಗೊಳಕ್ಕೆ ಉಪದ್ರ ಯಾರಾಗ ಯಾಂಪಪ್ಪ నమ్మి నువ్వు బాడియా కోడెత్తి చడ్డి ఇదేలే పెంకిని మంట సమజ్జి గరబాడి మారే ఇదే నుంచి పోటీ ಓಡ್ಗೇಡು ಜೋಯ್ಜಿ ಹೀಗೆ ಪೋಡಿಂದಾಗಿ ಕುಂಟುಲ ದಿಕ್ಕು ಆ ಬುಲ್ದುకుంటు ಬೊಲ್ದುకుంటే ಆಂಬುಲೆನ್ಸ್ ಬೊಲ್ದುకుంటే ಎಚ್ಚೆತಿಕ್ಕುನಿ ಏತು ಜನ ಇರನ್ ತೂದು ಬಲ್ತು ಹೋಯರ್ ಗೊತ್ತುಂಡ ತೂಯರ ಮುಲ್ಪ ಯಾರು ಈ ಡೆಡ್ ಬಾಡಿ ಆಂಬುಲೆನ್ಸ್ ದ ಡ್ರೈವರ್ ಬುಡ್ದು ಬಲ್ದೆ ಬಣದ ಅಲ್ಪ ಒಂಜಿ ಜನ ಬಲ್ತೊಂದುಲ್ಲೇರು ಸೆಕ್ ಅಂಚ ಅತ್ತಿಯೇ ಕೋಡೆ ಕೊಂಚ ಬಾಡಿ ಕೊನೆರೆತ್ತನು ಅಲ್ತ ಬಂಡಗನೆ ಮೂಜಿ ಗಂಟೆ ರಾತ್ರಿ ಆತನು ಇದು ಈ ಆಂಬುಲೆನ್ಸ್ ನ ಡ್ರೈವರಾ ಬಕೇರಿ ಈಗ ಇನ್ನು ಏನ ಡ್ರೆಸ್ ತುನ ಗೊತ್ತಾಪ್ಜೆ ಮಾರೇ ಸಾಕ್ಸ್ ಬಾರ್ದು ಪುನಃ ಸಾಕ್ಸ್ ಬಟ್ಟೇರಾ ಏರಂಡಲ ಇಂಚ ಜಪ್ಪೇರ ಏತು ಜನ ಪೋಡ್ಗೆಟ್ಟಾರಿ ಅಂಚ ತ್ಯಾನ್ ಏರ್ನ ರಗಾಲೆ ಬಡ್ಚಿಂದು ಈ ಜಾಗಡ್ ಬತ್ತದು ಗಾಡಿ ದಿದ್ದು ಜೈದಿನ ಏರ್ ಏರ್ಲ ಪೋಯರಾ ಟಕ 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 ಪೋಡ್ಗೆಡು ಜೋಯ್ಚಿ ಆಂಬುಲೆನ್ಸ್ ದೇ ಪೋಡಿವರ್ ಮಾರ್ಯಾರ ಅಪ್ಪ ಪುನಃ ತುಂಡ ಇರು ಏತ್ ನಿಜ ಪುನಃ ತುಂಡ ಪೋ ಏತ್ ಪೋಡೆ ಅಂಚ ಅತ್ತಿ ದುಂಬು ಒಂಜಿ ಘಟನೆ ಆತನ ಆಂಬುಲೆನ್ಸ್ ಅಂಚ ಪನ್ಪು ಜಾನಿರೇಕ್ ಐಡ್ದು ಬೊಕ್ಕ ಇಂಕ್ ಆಂಬುಲೆನ್ಸ್ ಪಂಡ ಪೋಡ್ಗೆ ಐತ ಕುಯ್ ಶಬ್ದ ಬತ್ತಂಡ ಯಾವು ಈ ಕೆಲವು ಸರ್ತಿ ಮಿನಿಸ್ಟರ್ ಪೋಪೆರತಿ ಐತ ಶಬ್ದ ಬತ್ತನಲ್ಲ ಇಂಕ ಆಂಬುಲೆನ್ಸ್ ಪಂಡದ ಗಡ ಗಡ ಆಪು ಇರೆ ಗಂಟಲ್ ಜನ ಇರೆಗ ಹೌದ ಅದನ್ನೊಂಜಿ ಸೈಕ್ರೋ ಅಂದಂದು ಹೌದು ಹಾಲ ಆಪುಜಿ ಫೋಬಿಯಾ ಉಂಡು ಎಂಕ್ಲೆ ಕಪ್ಪಗ ನಾನು ಸತ್ಯ ಬರೋಡಿ ಮೇರೆ ಎಂಚಿನ ಇರ ಪುದರ್ ಎಂಜಿನೆ ಎನ್ನ ಪುದರ್ ಕುಮಾರ್ ವಿಷಯ ಎಂಜಿನ ಗೊತ್ತಂಡೆ ನರಮಾನಿ ಆಂಬುಲೆನ್ಸ್ ಅಂದು ಮನ್ಪೇರು ಇನ್ನು ಮುಟ್ಟ ಆಂಬುಲೆನ್ಸ್ ಡ್ರೈವರು ಕುಲ್ದೇನಾ ತಿಂತೇನಾ ಜೈದೇನಾ ಇನ್ನು ಮುಟ್ಟ ಕೇಂದಿನ ಕ್ಲಿಯರ್ ಅನ್ನೋಡ್ಲ ಅಂಚಾತನ್ ಎಂಚೆ ಕೋಡೆ ರಾತ್ರಿ ಬಾಡಿ ಹಿರಿಯಡ್ಕೋಕೊಂಡು ಬತ್ತೀನಿ ಅವತ್ತು ಹಿರಿಯಡ್ಕೋಕೊಂಡು ಮೂಲ ಇತ್ತೆ ಜೆತ್ತೀನಿ ಇಲ್ಲಲ್ಪ ಎಂದ್ರ ಕುಟ್ಲತ್ತೆ ಮುಲ್ಪನೆತ್ತೆ ಪಡಿ ಇಲ್ಲ ಪೂಜೆ ಇದ್ದಲ್ಲ ಅಲ್ಪ ಇಲ್ಲ ಪೋ ಜಪ್ಪರೆ ಬುಡ್ಪುಜಿ ಜೋಕುಲು ಇಲ್ಲೇ ಬಾಲೆ ಅಂಚೆ ಜಪ್ಪರೆ ಬುಡ್ಪುಜಿ ಇಂಚತ ಒಂಜಿ ಕುಂಟು ಬೇತೆ ಪುದೆ ಪುನ ದಾರನಲ್ಲ ಬೇತೆ ಕಲ್ಲರ್ದ ಪಾಡ್ಲಿ ಪೋಡ್ಗೆ ಅಪ್ಪು ಬೇತೆ ಕಲ್ಲರ್ ಅದ ನಾನು ಕುಂಟು ಸೊಪ್ಪು ಬೋದು ನೆಟ್ಟು ಬೈದಿನತಿ ಇದು ಇಂಚಿ ಬಕ್ಕಡಿದೆ ಮಾಡ್ಲಿಲ್ಲ ಅಂಚತ ಅವು ಲಾಸ್ಟ್ಗೆ ಏರೆಗೆ ನೆಟ್ಟು ಜಪ್ಪರೆ ತಿಕ್ಕೊಂಡು ಪನಿಯರ ಆಪುಜಿ ನೆನಪುದಿಲೆ ಇರೆಗೆ ಗ್ಯಾರಂಟಿ ತಿಕ್ಕರ್ ಚಾನ್ಸ್ ಯಾಕಂದ್ರೆ ಏರಾಯ್ಕೆ ಪೋಡಿವೇರು ಅವಾಗ ತಿಕ್ಕೊಂಡೆ ನೀ ಕಾಣ ಹೊರ ಇಂತಿನಾತನ ಗೊತ್ತುಂಡೆ ಯಾನೊಂದು ಬಾಡಿ ಒಂದು ಸೀರಿಯಸ್ ಆದ ಉಂಟು ಮಾರೇನೆ ಅಂಚ ಗಾಡಿ 11 ಬೋನ್ ಆಂಬುಲೆನ್ಸ್ 11 ಬೋನ್ ಎದುರು ಒಂದು ಗಾಡಿ ಉಂಡು ಆ ಚೋ ಕಡಿಲೆಲ್ಲ ಬುಡಿ ಪೂಜೆ ಮಾರೇನೆ ಪೋಯರೆ ಅಂಚ ಮಸ್ತ್ ಜನ 10-15 ಕಿಲೋಮೀಟರ್ ಮುಟ್ಟ ತುಂಬೋತನು ಬೊಕ್ಕ ಪಬ್ಲಿಕ್ ಆಮೇಟ್ ವಿಡಿಯೋ ಮಲ್ತದ್ದು ವೈರಲ್ ಮಲ್ತೀನಿ ಬೊಕ್ಕ ಆಯನ ಅರೆಸ್ಟ್ ಮಲ್ಪಾದೇರ ಅಂದು ಅಂಡ ಈ ಎನ್ನ ಆಂಬುಲೆನ್ಸ್ ಇತ್ತಿನ ಬಾಡಿ ಮಾತ್ರ ಜೀವ ಬಿಡ್ದ ಆತನು ಅಂದ ತುಲಿ ಸೈತಿನತಿ ಅಂಚಿನ ಜನಕುಲ್ಲ ಉಳ್ಳೀರಿ ಮತ್ತೆ ಕಾಟು ಜನಕುಲ್ಲು ಇರು ಮುರಾನಿ ಕೇಂದ್ರ ಇರು ಏನು నువ్వే అంబులెన్స్ గాంజా సప్లై వాళ్ళు తినాలి లేకపోతే నేను ఉంటావు జరతానే బాడీ కా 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 కా
ಓದ್ತೀನಿ ಎಡ್ಡ ಐಡಿಯಾವು ఒక డౌట్ ಆದ ಬತ್ತಿನೇಟ್ ಗಾಂಜಾ ಉಂಡು ಗೊತ್ತಾಯ್ತು ಎಡ್ಡ ಐಡಿಯಾ ಮಾತ್ರ ಅಂಚಿನಪುರ ವಸ್ತುಕೊಂಡ್ರೆ ಬೊಕ ಬೊಕ ಒಂಜಿ ನಾನೊಂಜಿ ಈ ಆಂಬುಲೆನ್ಸ್ ಡ್ರೈವರ್ ದಕುಲು ಬೇಲೆ ಎಡ್ಡೆ ಮಲ್ಪೇರು ಇಜ್ಜಿ ಪನ್ಪುಜಿ ಕೆಲವು ಸರ್ತಿ ಏರ್ಲ ಇಜ್ಜಿಡಲ್ಲ ನಿಕಲ ಸಂಬಂಧ ದಕಲ್ಲ ಓಲ ಅರ್ಜೆಂಟ್ ಪವರ್ ಇತ್ತಂದ ಕುಯ್ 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 ಮಲ್ತೊಂದು ಬಪ್ಪಾರು ಈರತ್ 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 ರಂಗ್ ರಂಗ್ ಓಲ್ ಬಂದು ಪೋಚಿ ಡ್ರೈವರ್ ನ ಕ್ಲೀನಾಗಿ ಹಾಕಿರಿ ಅತ್ ಈರತ್ ಈರ್ ಜನ ಎಡ್ಡೆ ಈರ ಪುದರಿಂಚಿನ ಉಂಡಾರೆ ಮೇರೆ ಶ್ರೀಧರ್ ಶ್ರೀಧರ್ ಜನ ಎಡ್ಡೆ ಬೇತೆಕಲ್ ಕೆಲವರು ಉಳ್ಳೇರು ಅರ್ಜೆಂಟ್ಗೆ ಪೋವರ ಇತ್ತುಂಡ ಕುಯ್ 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 ದಾಲಜ್ಜಿ ಎಮರ್ಜೆನ್ಸಿ ಬಾಡಿ ಆಕ್ಸಿಡೆಂಟ್ ದಾಲಜ್ಜಿ ಅಂಡ ಆಯಕಿಂಚಿನ ಮಂಡ ಪೊದ್ದೆರ್ನ ಇಲ್ಲಾಡು ಅರ್ಜೆಂಟ್ ತಮ್ಮನ ಉಂಡು ಹೌದಾತ ನಾವು ಹೆಂಗ್ ಗೊತ್ತಿಜಿ ಏನು ಬಂದದ್ದು ಎಲ್ಲ ಎನ್ನ ಗ್ರೂಪ್ ದಕ್ಕಲೆ ಹೆಂಗ್ ಹಾಕವನು ಬರ್ಚಿ ಗೊತ್ತಾನದೆ ಇರು ಪಾತ್ರ ಹೆಂಗ್ ಅಂದಾಜ ವಾ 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 ಸಾರಿ ಸಾರಿ ಅಣ್ಣ ಇಂಗಿನಂದಕ್ಕೆ ಏನ್ರ ఆయన సొంత గాడ్ ఆయన ఇళ్ళ దక్కలేని జనకులేని కొనుక్కుని తొందర ఇచ్చి ఆయన సైరన్ మన పేరు సైరన్ మన పేరు వల్లి సైరన్ మనుకుంటు రావు ಆಂಬುಲೆನ್ಸ್ ಬೇತಾಗ್ಲು ಪೋಯಾರ ಬಲ್ಲಿ ಆಯನ ಇಲ್ಲದ ಸಾಮಾನು ಪೋಯಾರ ಬಲ್ಲಿ ಅವು ಯಾಪಲು ಬಂದ್ರೆ ಅಲ್ಲಿ ಅವು ಗಾಡಿ ಕಾಸು ಕೊಡ್ತೆ ಧರ್ಮ ಕೊಡ್ತೀಜಿ ಗೊತ್ತಾಡತ್ತ ಅವು ಪಾತ್ರ ಅಂತ ಯೋಚನೆ ಅಂತ ಮಾತಾಡು